ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ವಾರ್ತೆದ ವಿವರ ಈ ದೇಶದ ಕಲೆ ಸಂಸ್ಕೃತಿನ ಪ್ರಚಾರ ಮಲ್ಪುನ ಮಲ್ಲ ವಾಹಿನಿ ಯಕ್ಷಗಾನ ಗೆಜ್ಜೆಗಿರಿ ದಿ ಬೈದಿದಿನ ಮಣ್ಣಿಡು ಆಟದ ಮೇಳ ಒಂಜಿ ಶುರು ಆಯ್ನವು ಪುಣ್ಯದ ಕ್ಷಣ ಅಂದು ಸೋಲೂರು ಆರ್ಯ ಈಡಿಗ ಮಹಾಸಂಸ್ಥಾನದ ಶ್ರೀ ವಿಖ್ಯಾತಾನಂದ ಸ್ವಾಮೀಜಿ ಪಂತೇರು ಗೆಜ್ಜೆಗಿರಿ ನಂದನ ಬಿತ್ತಿಂಡು ಆರು ಗೆಜ್ಜೆಗಿರಿ ಆಟದ ಮೇಳ ಉದಿಪನ ಮಲ್ತದು ಆಶೀರ್ವಚನ ಕೊರಿಯರು. ಪುತ್ತೂರು ತಾಲೂಕು ಬಡಗನೂರು ಗೆಜ್ಜೆಗಿರಿ ನಂದನ ಬಿತ್ತಿಲ್ದ ದೇಯಿ ಬೈದ್ಯತಿ ಕೋಟಿ ಚೆನ್ನಯ ಮೂಲಸ್ಥಾನಡು ಐತರ ಶ್ರೀ ಆದಿಧೂಮಾವತಿ ಶ್ರೀ ದೇಯಿ ಬೈದ್ಯತಿ ಕೃಪಾಪೋಷಿತ ಯಕ್ಷಗಾನ ಮಂಡಳಿ ಹೊಸ ಆಟದ ಮೇಳ ಉದಿಪನುಗು ಅಟ್ಟಣೆ ಮಲ್ತಿತ್ತೇರು. ಕೋಟಿ ಚೆನ್ನೈರ್ನ ಮೂಲಸ್ಥಾನ ಗರೋಡಿಡು ದೇಯಿ ಬೈದ್ಯತಿ ಧರ್ಮಚಾವಡಿಡು ಮೊಕ್ಕು ಶ್ರೀ ಆದಿಧೂಮಾವತಿ ಸಾನುಡು ವಿಶೇಷ ಆರಾಧನೆ ದುರ್ಗ ನಮಸ್ಕಾರ ಪೂಜೆ ಇಂಜ ಧಾರ್ಮಿಕ ಬೇತೆ ಬೇತೆ ಕಾರ್ಯಕ್ರಮ ನಡಪಾಯರು. ಗೆಜ್ಜೆಗಿರಿ ಮೇಳ ಉದಿಪನಲ್ಲಿಸಿಡು ಗೆಜ್ಜೆಗಿರಿ ಕ್ಷೇತ್ರಾಡಳಿತ ಸಮಿತಿ ಪ್ರಧಾನ ಕಾರ್ಯಂತಿರು ಉಲ್ಲಾಸ್ ಕೋಟ್ಯನ್ ಎದುಕೊಂದು ಮೇಳದ ವ್ಯವಸ್ಥಾಪಕರು ಪ್ರಶಾಂತ್ ಪೂಜಾರಿ ಮಸ್ಕತ್ ಸುರುತಪಾತೆರ ಬಂಡೇರು. ಶ್ರೀ ಕ್ಷೇತ್ರ ಗೆಜ್ಜೆಗಿರಿತ ಆಡಳಿತ ಮಂಡಳಿ ಗುರುಕಾರ್ಯರು ಪಿತಾಂಬರ ಹೆರಾಜ್ಯ ಗುರುಕಾರ್ಮಿಡು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಯಕ್ಷಗಾನ ಮೇಳದ ಸಂಚಾಲಕರು ಹರ್ಷೇಂದ್ರ ಕುಮಾರ್ ಇತ್ತದು. ಸೋಲೂರು ಆರ್ಯ ಈಡಿಗ ಮಹಾಸಂಸ್ಥಾನದ ಪೀಠಾಧಿಪತಿ ಶ್ರೀ ವಿಖ್ಯಾತಾನಂದ ಸ್ವಾಮೀಜಿ ತುಡರು ಬೋಳ್ಪು ಪೊತ್ತಾದು ಗೆಜ್ಜೆಗಿರಿ ಆಟದ ಮೇಳ ಉದಿಪನ ಮಲ್ತೇರು. ಸ್ವಾಮೀಜಿಯರು ಆಶೀರ್ವಚನ ಕೊರ್ದು ಈ ದೇಶದ ಕಲೆ ಸಂಸ್ಕೃತಿನ ಪ್ರಚಾರ ಮಲ್ಪುನ ಮಲ್ಲವಾಹಿನಿ ಯಕ್ಷಗಾನ ಗೆಜ್ಜೆಗಿರಿ ದೇಯಿ ಬೈದ್ಯದಿನ ಮಣ್ಣಡು ಆಟದ ಮೇಳ ಒಂಜಿ ಶುರುವಾಯಿನವು ಪುಣ್ಯದ ಕ್ಷಣ ಅಂದು ಪಂಡೇರು. ಕ್ಷೇತ್ರ ಸಂಸ್ಕೃತೋಡು ರಡ್ಡ್ ಶಬ್ದಗು ಬನ್ಪೇರು. ಒಂಜಿ ಕ್ಷೀಯತೆ ಇತಿ ಕ್ಷೇತ್ರ ಒಂಜಿ ಕ್ಷತಾತ್ರಾಯತೆ ಇತಿ ಕ್ಷೇತ್ರ ರಡ್ಡ್ ವ್ಯಾಖ್ಯಾನೋಡು ಕ್ಷೇತ್ರ ಶಬ್ದನು ವರ್ಣನೆ ಮಲ್ಪೇರು. ಒಂಜಿ ನಮ್ಮ ಶರೀರ ನಾಶ ಆಪುನವು ಶರೀರ ನನೊಂಜಿ ಅವು ಕ್ಷತಾತ್ರಾಯತೆ ಇತಿ ಕ್ಷೇತ್ರ ನಮ್ಮನ್ನು ಮಾತ್ರ ಈ ನಾಶಾಪನ ಶರೀರದ ಈ ಕ್ಷೇತ್ರಗಳೇನು ಪೂರ ಉದ್ಧಾರ ಮಲ್ಪನವು ಅವು ಅಂಚಿನ ಭವ್ಯ ದಿವ್ಯ ಕ್ಷೇತ್ರ ಇನಿ ಗೆಜ್ಜೆಗಿರಿಟ್ ಉದ್ಭವ ಆತನಂದು ಪನೋಲಿ ಅಂಚಿನ ಕ್ಷೇತ್ರದ್ದು ಇನಿ ಯಕ್ಷಗಾನದ ಮೇಲ ಪೋದು ಜನಕ್ಕಳ ನಡುಟು ಆಧ್ಯಾತ್ಮಿಕದ ಕಲೆ ಸಂಸ್ಕೃತಿದ ಭಾವನೆನ ಮುಟ್ಟವಡು. ಹರ್ಷೇಂದ್ರ ಕುಮಾರ್ ಪಾತಿರ್ದು ಗೆಜ್ಜೆಗಿರಿತ ಸಾನ್ನಿಧ್ಯದ ಮೇಲ್ಮೆ ಹೆಚ್ಚಾಯಿನಿಕ್ ಆಟದ ಮೇಳ ಶುರು ಆಯ್ನವೇ ಸಾಕ್ಷಿ ಮೇಳೊಡ್ದು ಕ್ಷೇತ್ರದ ವಿಶೇಷ ಪತ್ತೂರುಗು ಪ್ರಸಾರ ಆವಡಂದು ಪಂಡೇರು. ಕಲಾವಿದರಿಗೆ ಪಂಪನ ಸಮಯ ಪ್ರಜ್ಞೆ ಬೋಡೆ ದಯಪಂಡ ಮಕ್ಕಳು ಆಟ ತೂವರ ಬರ್ಪನಕ್ಕಳು 7 ಗಂಟೆಗಿಂದ ಪಂಡದ್ದು ಎಡಮ ಗಂಟೆ ಅವರ ಬಲ್ಲಿ ಅವೇನು 7 ಗಂಟೆ ದಯವಿಟ್ಟು ಕಲಾವಿದರ ನಕಲು ಸಮಯ ಪ್ರಜ್ಞೆ ಬೋಡೆ ಅಕಲು ಬೊಕ್ಕೊಂಜಿ ಮೇಳಗೆ ಹೋದು ವೇಷ ಮಲ್ಪುನ ಅವು ನೂದೇಕು ನೂದು ತಪ್ಪು ಎಂಕ್ಲೆನ ಮೇಳಗೆ ಫಿಕ್ಸ್ ಆಯಿಂದಾಂಡ ಬೊಕ್ಕೊಂಜಿ ಮೇಳಗೆ ಪೋರ ಬಲ್ಲಿ ಪಂಡ ಹಾಕಿ ದುಡ್ಡು ತಿಕ್ಕೊಂಡು ಸಂಭಾವನೆ ತಿಕ್ಕೊಂಡು ಅವು ತಪ್ಪತ್ತು ಆಂಡ ಆ ಅವಲೆಲ್ಲ ತಪ್ಪು ಮಲ್ಪೆ ಅವಲ್ಲ ವಂಚನೆ ಮಲ್ಪೆ ಮೂಲ ವಂಚನೆ ಮಲ್ಪೆ ಏರೆಗ್ಲ ಎಂದು ಕೊರ್ಬೋದು ಆಯನ ವಿದ್ವಾತನ್ಲ ಸರಿ ಹೊಚ್ಪಾವುಜೆ ಈ ಬಗ್ಗೆ ನಿಕಲು ಕಲಾವಿದರು ಜಾಗೃತಿ ಪೋಡು ಅಂತ ಏನೊಂದು ಅಭಿಪ್ರಾಯ. ಸಂಶೋಧಕರು ಕಾಲೇಜ್ ಉಪನ್ಯಾಸಕರು ಡಾಕ್ಟರ್ ಅರುಣ್ ಉಳ್ಳಾಲ ಧಾರ್ಮಿಕ ಉಪನ್ಯಾಸ ಕೊರಿಯರು. ನೀ ಮಾಯೊಳಗು ನಿನ್ನೋಳು ಮಾಯೆ ಒಂದು ಕೇಳಲಕ್ಕ ಗಿರಿ ಗೆಜ್ಜೆ ತೊಲೆಯೋ ಗೆಜ್ಜೆಗಿರಿ ತೊಲೆಯೋ ಒಂದು ಕೇನಂಚಿನ ಸಂದರ್ಭ ಆ ಅಭೇದ್ಯತೆ ಉಂಡತೆ ಭೇದದಾಂತಿನವು ಆ ಅಭೇದ್ಯತೆ ಅರ್ಥಪೂರ್ಣವಾದ ಸಾಕಾರ ಅವಡು ವಿಶೇಷತಃ ದಾದ ಪ್ರಯತ್ನ ಆತನ ಐಕ್ ಮಾತ ಬಿಲ್ಲವ ಸಂಘಟನೆಲು ಯುವ ವಾಹಿನಿಲು ಮಾತೆಲ್ಲ ನಮ್ಮ ಅಂದು ಸಂಘತ್ ಇಲ್ಲಿ ಗೊಬ್ಬವಲ ಕಾವಡು ಬೊಕ್ಕ ದಿಂಜ ಜನ ಇಂದೆತ್ತ ಅವಕಾಶ ಪಡೆಯುನಲ ಕಾವಡು ಅಂಚ ಪಂಡು ಸಮುದಾಯ ಸೀಮಿತವಾಯಿನಂಚಿನ ಕೂಟ ಅಪುನ ಬುಡ್ಚಿ ಬಾರಿ ವಿಸ್ತಾರವಾಯಿನ ಮನಸ್ಥಿತಿ ಹೃದಯವಂತಿಗಿಂದ ಉಲೈ ಉಪ್ಪಡು ಪ್ರಾರ್ಥನೆ ಮಲ್ತೊಂದು ಕಂಕನಾಡಿ ಬ್ರಹ್ಮಬೈದರ್ಕಳ ಗರೋಡಿ ಗುರುಕಾರ್ಯರು ಕೆ ಚಿತ್ತರಂಜನ್ರಿಗ್ ಧರ್ಮರತ್ನ ಪ್ರಶಸ್ತಿ ಬಡಗುತಿಟ್ಟದ ಪುದರ್ಪೊಯಿ ಕಲಾವಿದರು ಐರೋಡಿ ಗೋವಿಂದಪ್ಪ ಮೇರೆಗ್ ದೇಯಿ ಬೈದಿತಿ ಮಾತೃ ಸನ್ಮಾನ ಪ್ರಶಸ್ತಿ ಆಟದ ಪುದರ್ಪೊಯಿ ಕಲಾವಿದರು ಪೂಕಲ ಲಕ್ಷ್ಮೀನಾರಾಯಣ ಭಟ್ರೆಗ್ ಸಾಯಣ ಬೈದ್ಯ ಗುರು ಸನ್ಮಾನ ಪ್ರಶಸ್ತಿ ಕೋಟಿ ಚೆನ್ನಯ ಆಟೊಡು ಕೋಟಿನ ವೇಷಡು ಪುದರ್ಪೊಯ್ನ ಕಲಾವಿದರು ಅರುವ ಕೊರಗಪ್ಪ ಶೆಟ್ರೆಗ್ ಯಕ್ಷಕೋಟಿ ಸಾಧಕ ಸನ್ಮಾನ ಪ್ರಶಸ್ತಿ ಬೊಕ ಉದ್ಯಮಿಲೈನ ಸೇಸಪ್ಪ ಪಚ್ಚಿನಡ್ಕ ಬೊಕ ಯಾದವ ಕೋಟಿಯನ್ ಪಿರ್ಮುದೆ ಮುಕ್ಲೆಗ್ ಕೋಟಿ ಚೆನ್ನಯ ಕಲಾ ಪೋಷಕ ಪ್ರಶಸ್ತಿ ಕೊರ್ದು ಮರ್ಯಾದೆ ಮಲ್ತೇರು. ಯಕ್ಷಗಾನದ ಭಾಗವತಿಕೆ ಸಾಧನೆಯನ್ನು ಗುರ್ತು ಮಲ್ತದು ಪಟ್ಲ ಸತೀಶ್ ಶೆಟ್ಟಿ ರವಿಚಂದ್ರ ಕನ್ನಡಿಕಟ್ಟೆ ಭವ್ಯಶ್ರೀ ಮಂಡೆಕೋಲು ಗಿರೀಶ್ ರೈ ಕಕ್ಕೆಪದವು ಇಂಜ ಭಾಗವತಿರಿಗೆ ಗೆಜ್ಜೆಗಿರಿ ಮೆಚ್ಚಿಗೆ ಸಮ್ಮಾನದ ಮರ್ಯಾದೆ ಮಲ್ತೇರು.
ಶಾಸಕರು ಉಮಾನಾಥ ಕೋಟ್ಯನ್, ಬಿರುವೇರ ಮಹಾಮಂಡಲದ ಗುರುಕಾರ್ಯರು ರಾಜಶೇಖರ್ ಕೋಟ್ಯನ್, ಅಖಿಲ ಭಾರತ ಬಿರುವೇರ ಸಂಘದ ಗುರುಕಾರ್ಯರು ನವೀನ್ ಚಂದ್ರ ಡಿ ಸುವರ್ಣ, ಗೆಜ್ಜಗಿರಿ ಕ್ಷೇತ್ರದ ಈ ದುಂಬುದ ಗುರುಕಾರ್ಯರು ಜಯಂತ ನಡುಬೈಲು, ಕುದ್ರೋಳಿ ಕ್ಷೇತ್ರದ ಕೋಶಾಧಿಕಾರಿ ಆರ್ ಪದ್ಮರಾಜ್, ದುಬೈ ಬಿಲ್ಲವಾಸ್ ಗುರುಕಾರ್ಯರು ಪ್ರಭಾಕರ ಸುವರ್ಣ ಕರ್ನಿರೆ, ಪುಟ್ಟಣ್ಣ ಪ್ರತಿಷ್ಠಾನದ ಡಾ ಅಣ್ಣಯ್ಯ ಕುಲಾಲ್, ಪುತ್ತೂರು ಬಿರುವೇರ ಸಂಘದ ಗುರುಕಾರ್ಯರು ಸತೀಶ್ ಕೆಡಿಂಜೆ ಇಂಚ ಬೇತೆ ಬೇತೆ ಕ್ಷೇತ್ರ ವಲಯದ ನಾಯಕರು ಬಿನ್ನಿರಾದು ಪಾಲ್ದೊಂಡಿರು. ಕ್ಷೇತ್ರದ ಧರ್ಮದರ್ಶಿ ಶ್ರೀಧರ ಪೂಜಾರಿ, ರವಿ ಪೂಜಾರಿ ಚಿಲಿಂಬಿ ಸೇರಿನಂಚ ಪದಾಧಿಕಾರಿಗಳು ಪಾಲ್ದೊಂಡಿರು. ಕೋಶಾಧಿಕಾರಿ ದೀಪಕ್ ಕೋಟ್ಯಾನ್ ಸೊಲ್ಮೆ ಸಂದಾಯರು. ದಿನೇಶ್ ಸುವರ್ಣ ರಾಯಿ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಮೇಳ ಉದಿಪ ನಡೆದು ಬೊಕ್ಕ ಸೇವೆ ಆಟ ನಡತಂಡು. ಡಾ ಶಿವರಾಮ ಕಾರಂತ ಹುಟ್ಟೂರ ಪ್ರಶಸ್ತಿ ಪ್ರತಿಷ್ಠಾನ ಕೋಟದ ನಿಲಿಟ್ ಒಡಿಪು ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿನ ಪಂಚಾಯತ್ ರಾಜ್ ಬೊಕ ನಗರ ಸ್ಥಳೀಯ ಆಡಳಿತ ಪ್ರತಿನಿಧಿಲಿನ ಗೊಬ್ಬುದ ಕೂಟ ಸಾಂಸ್ಕೃತಿಕ ಪಂಥ ಹೊಳಪು 2022 ಜನಾಧಿಕಾರ ಸಂಚಲನ ಕಾರ್ಯಕ್ರಮ ಒಡಿಪು ಜಿಲ್ಲೆ ಕೋಟದ ವಿವೇಕ ಹೈಸ್ಕೂಲ್ ನಡತಂಡು. ಡಾ ಶಿವರಾಮ ಕಾರಂತ ಹುಟ್ಟೂರ ಪ್ರಶಸ್ತಿ ಪ್ರತಿಷ್ಠಾನ ಕೋಟದ ನಿಲಿಟ್ ಒಡಿಪು ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿನ ಪಂಚಾಯತ್ ರಾಜ್ ಬೊಕ ನಗರ ಸ್ಥಳೀಯ ಆಡಳಿತ ಪ್ರತಿನಿಧಿಲಿನ ಗೊಬ್ಬುದ ಕೂಟ ಸಾಂಸ್ಕೃತಿಕ ಪಂಥ ಹೊಳಪು 2022 ಜನಾಧಿಕಾರ ಸಂಚಲನ ಕಾರ್ಯಕ್ರಮ ಒಡಿಪು ಜಿಲ್ಲೆ ಕೋಟದ ವಿವೇಕ ಹೈಸ್ಕೂಲ್ ನಡತಂಡು. ಸಭಾ ಕಾರ್ಯಕ್ರಮ ದುಂಬತ್ತ ಬೇತೆ ಬೇತೆ ಗ್ರಾಮ ಪಂಚಾಯತ್ಲಿನ ನಿಲಿಟ್ ಪೊರ್ಲುದ ಪಥ ಸಂಚಲನ ನಡತಂಡು. ವಿವೇಕಾನಂದ ಕ್ರೀಡಾ ಸಂಸ್ಥೆದ ಗೊಬ್ಬುದಗಳು ಪೊರ್ಲುದ ಮೆರವಣಿಗೆ ಕಾರಂತ ಥೀಮ್ ಪಾರ್ಕ್ ಕ್ರೀಡಾ ಜ್ಯೋತಿ ಕನತೇರು. 2 ಜಿಲ್ಲೆದ ಜನಪ್ರತಿನಿಧಿಗಳು ಗೊಬ್ಬುದ ಬಿರ್ಸೇರು ಗೊಬ್ಬುದ ಕೂಟುಡು ಪಾಲ್ದೊಂಡಿರು. ಪುಗ್ಗೆರಾಪಾದು ಗೊಬ್ಬುದ ಕೂಟ ಉದಿಪನಾಂಡು. ರಾಜ್ಯದ ಮಿತ್ತ ಮಟ್ಟದ ಬರವು ಮಂತ್ರಿ ಡಾ ಅಶ್ವತ್ಥ ನಾರಾಯಣ, ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆ ಮಂತ್ರಿ ವಿ ಸುನೀಲ್ ಕುಮಾರ್, ಸಮಾಜ ಕಲ್ಯಾಣ ಮಂತ್ರಿ ಕೋಟ ಶ್ರೀನಿವಾಸ ಪೂಜಾರಿ, ವಿಧಾನ ಪರಿಷತ್ ಸದಸ್ಯರು ಡಾ ಮಂಜುನಾಥ ಭಂಡಾರಿ, ಸಹಕಾರ ರತ್ನ ಡಾ ಎಂಎನ್ ರಾಜೇಂದ್ರ ಕುಮಾರ್, ಡಾ ಚಂದ್ರಶೇಖರ್, ಶಾಸಕರು ಬಿಎಂ ಸುಕುಮಾರ ಶೆಟ್ಟಿ, ಒಡಿಪು ಜಿಲ್ಲಾ ಪಂಚಾಯತ್ ಮುಖ್ಯ ಕಾರ್ಯತುವನ್ನ ಅಧಿಕಾರಿ ಪ್ರಸನ್ನ, ಒಡಿಪು ಜಿಲ್ಲಾಧಿಕಾರಿ ಕೂರ್ಮರಾವ್ ಪಾಲ್ದೊಂಡಿರು. ಶಾಸಕರು ಲಾಲಾಜಿ ಮೆಂಡನ್ ಪ್ರತಿಜ್ಞೆ ಮಲ್ಪಾಯರು. ಮುಗಿತಲ ಕಾರ್ಯಕ್ರಮಟು ಪಂತುಡು ಗೆಂದಿನಕ್ಲೆಗ್ ಇನಾಮುಲಿನ ಪಟ್ಟ. ಒಂದು ಕ್ರೀಡೋತ್ಸವವನ್ನು ಅಥವಾ ಒಂದು ಕಾರ್ಯಕ್ರಮವನ್ನು ಹೇಗೆ ಆಯೋಜನೆಯನ್ನು ಮಾಡಬೇಕು ಅನ್ನೋಂಥದ್ದು ತಾವು ತೋರಿಕೊಟ್ಟಿದ್ದೀರಾ ನನಗೆ ಅನ್ನೋದನ್ನ, ನನಗೆ ಅಲ್ಲ ಇಡೀ ದೇಶಕ್ಕೆ ದಕ್ಷಿಣ ಕನ್ನಡ ಜಿಲ್ಲೆ ಅಂದರೆ ಯಾವಾಗಲೂ ನಮಗೊಂದು ಮುಕುಟ. ನೀವು ಮಾಡೋಂಥ ಪ್ರತಿಯೊಂದು ಕಾರ್ಯವೂ ಮಾದರಿಯಾಗಿರುತ್ತೆ. ಪ್ರತಿಯೊಬ್ಬ ವ್ಯಕ್ತಿಯಲ್ಲೂ ತನ್ನ ಜೀವನ ಹೇಗೆ ರೂಪಿಸ್ಕೋಬೇಕು, ಹೇಗೆ ಬಿಂಬಿಸ್ಬೇಕು, ಹೇಗೆ ನಮ್ಮ ಜೀವನವನ್ನು ನಡೆಸ್ಕೊಂಡು ಹೋಗಬೇಕು ಅನ್ನೋದಕ್ಕೆ ಸಾಕ್ಷಿನೇ ಒಂದು ಕ್ರೀಡೆ ಮತ್ತು ಮಾನಸಿಕ ಮತ್ತು ಸಾಂಸ್ಕೃತಿಕ ಚಟುವಟಿಕೆಗಳು. ಹಾಗಾಗಿ ಇದನ್ನು ಇನ್ನೂ ವಿಸ್ತರಣೆಯನ್ನು ಮಾಡಿ ಪ್ರತಿಯೊಂದು ಮನೆಯಲ್ಲೂ ಪ್ರತಿಯೊಬ್ಬ ವ್ಯಕ್ತಿನೂ ಇಂಥ ಒಂದು ಚಟುವಟಿಕೆಯಲ್ಲಿ ಪ್ರತಿಯೊಬ್ಬರೂ ಸಮಾಜದ ಎಲ್ಲ ಸಮಸ್ಯೆಗಳನ್ನು, ಸಮಾಜದಲ್ಲಿ ಏನೆಲ್ಲ ಸಮಸ್ಯೆಗಳು ಹೇಳ್ತಿದ್ದೀವಲ್ಲ ಎಲ್ಲ ಸಮಸ್ಯೆಗೂ ಪರಿಹಾರ ಕ್ರೀಡೆ. ಕುಡ್ಲದ ಶಾರದ ಬರವು ಸಮೂಹ ಸಂಸ್ಥೆನ ನಿಲಿಟ್ ರಾತ್ರಿ ಬೊಳುಪುದ ಗೊಬ್ಬುದ ಕೂಟ 2022 ಶನಿವಾರ ಬಯ್ಯಗೆ ಕುಡಿಯಾಲ ಬಯಲು ಶಾರದಾ ವಿದ್ಯಾಲಯದ ಮೈದಾನೋಡು ನಡತಂಡು. ಕಟೀಲ್ ಶ್ರೀ ದುರ್ಗಾಪರಮೇಶ್ವರಿ ದೇವಸ್ಥಾನದ ಕಮಲದೇವಿ ಪ್ರಸಾದ ಆಸರಣ್ಣ ತುಡರ್ಬಳು ಪೊತ್ತಾದು ಗೊಬ್ಬುದ ಕೂಟ ಉದಿಪನ ಮಲ್ತೀರು. ಕುಡ್ಲದ ಶಾರದಾ ಬರವು ಸಮೂಹ ಸಂಸ್ಥೆನ ನಿಲಿಟ್ ರಾತ್ರಿ ಬೊಳುಪುದ ಗೊಬ್ಬುದ ಕೂಟ 2022 ಶನಿವಾರ ಬಯ್ಯಗೆ ಕೊಡಿಯಾಲ ಬಯಲು ಶಾರದಾ ವಿದ್ಯಾಲಯದ ಮೈದಾನೋಡು ನಡತಂಡು. ಉದಿಪನ ಕಾರ್ಯಕ್ರಮಟು ಸಂಸ್ಥೆನ ಗುರುಕಾರ್ಯರು ಪ್ರೊಫೆಸರ್ ಎಂಬಿ ಪುರಾಣಿಕ್ ಎದುಕೊಂಡಿರು. ಈ ಸನಾತನ ಸಂಸ್ಕೃತಿ, ಭಾರತೀಯ ಸಂಸ್ಕೃತಿ ಅದೆಷ್ಟೋ ಏರುಪೇರುಗಳನ್ನು ಕಂಡರೂ ಕೂಡ ಇವತ್ತು ಕೂಡ ಜೀವಂತವಾಗಿ ಈ ಸಂಸ್ಕೃತಿ, ಈ ಭಾರತೀಯ ಜೀವನ ಪದ್ಧತಿ ಜೀವಂತವಾಗಿ ಉಳಿಲಿಕ್ಕೆ ಅದರ ಅಂತಸತ್ವ, ಅದರ ಹೂರಣ ಕಾರಣ ಅಂತ ಹೇಳಲಿಕ್ಕೆ ಸಂತೋಷ ಪಡ್ತೇನೆ ಬಂಧುಗಳೇ. ಕಟೀಲ್ ಶ್ರೀ ದುರ್ಗಾಪರಮೇಶ್ವರಿ ದೇವಸ್ಥಾನದ ಕಮಲದೇವಿ ಪ್ರಸಾದ ಆಸರಣ್ಣ ತುಡರ್ಬೊಳ್ಪು ಪೊತ್ತಾದು ಗೊಬ್ಬುದ ಕೂಟ ಉದಿಪನ ಮಲ್ತೇರು. ಒಂದುವೆಪೊರ್ತುಡು ಶಾರದಾ ವಿದ್ಯಾಲಯದ ಜೋಕ್ಲಿಡ್ದು ವೇದಘೋಷ ಮೂಡ್ದು ಬತ್ತಂಡು. ಬರವು ಸಂಸ್ಥೆದ ಮಹಾದ್ವಾರ ಉದಿಪನ ಮಲ್ತೇರು. ಸ್ಪೋರ್ಟ್ಸ್ ಅಂಡ್ ಗೈಡ್ಸ್ ರಾಜ್ಯ ಕಮಿಷನರ್ ಪಿಜಿಆರ್ ಸಿಂಧ್ಯಾ, ವಿಧಾನಸಭೆ ಎದುರು ಪಕ್ಷದ ಒತ್ತುಗುರ್ಕಾರ್ಯರು ಯುಟಿ ಖಾದರ್, ವಿಧಾನ ಪರಿಷತ್ ಸದಸ್ಯರು ಪ್ರತಾಪ್ ಸಿಂಹ ನಾಯಕ್, ಕುಡ್ಲದ ಮೇಯರ್ ಜಯನಂದ ಅಂಚನ್, ಎನಪೊಯ ಬರವು ಸಂಸ್ಥೆನ ಗುರ್ಕಾರ್ಯರು ಡಾ ಎನಪೊಯ ಅಬ್ದುಲ್ಲಾ ಕುನ್ಹಿ, ಕೆನರಾ ಬರವು ಸಂಸ್ಥೆನ ಕುಡ್ಪಿ ಜಗದೀಶ್ ಶೆನಿ, ಡಿಡಿಪಿಐ ಸುಧಾಕರ್, ಬೆದ್ರದ ಆಳ್ವಾಸ್ ಬರವು ಸಂಸ್ಥೆನ ವಿವೇಕ್ ಆಳ್ವ,
ಕುಡ್ಲ ನಗರ ಪೊಲೀಸ್ ಕಮಿಷನರ್ ಶಶಿಕುಮಾರ್, ನಮ್ಮ ಕುಡ್ಲ ಸಂಸ್ಥೆದ ನಿರ್ದೇಶಕರು ಲೀಲಾಕ್ಷ ಬಿಕರ್ಕೇರ, ಶಾರದಾ ಬರವು ಸಂಸ್ಥೆನ ಕಾರ್ಯಾಂತರ ಪ್ರದೀಪ್ ಕುಮಾರ್ ಕಲ್ಕೂರ, ಸುಧಾಕರ್ ರಾವ್ ಪೇಜಾವರ ಪಾಲ್ಗೊಂಡಿರು. ಉದಿಪನೊಡದು ಬೊಕ್ಕ ಭಾರತೀಯ ಸಂಸ್ಕೃತಿ ಸಂಸ್ಕಾರದ ಸಾಹಸ ಪ್ರದರ್ಶನದ ಒಟ್ಟುಗು ಬೇತೆ ಬೇತೆ ಗೊಬ್ಬುಲಿನ ಗೊಬ್ಬುದ ಕೂಟ 2022 ನಡತಂಡು. ಯಕ್ಷಗಾನವು ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ತಿಕ್ನಾತು ಉಮೇದು ಮರ್ಯಾದಿ ಬೇತೆವಾ ಜಿಲ್ಲೆಡ್ಲ ತಿಕ್ಕೆರೆ ಸಾಧ್ಯ ಇಜ್ಜಿ ಪುಟ್ಟುನೆಂದಾಂಡ ದಕ್ಷಿಣ ಕನ್ನಡ ಜಿಲ್ಲೆಡೇ ಪುಟ್ಟುಡು ಒಂದು ಆಟದ ಹಿರಿಯ ವೇಷಧಾರ ಎಂಕೆ ರಮೇಶಾಚಾರ್ಯ ಪಂತೇರು. ಯಕ್ಷಗಾನ ಕುಡ್ಲದ ತಾಳಮದ್ದಲಿ ಸಪ್ತಾಹ 10ನೇ ವರ್ಷದ ಕರ್ನಾಟಕ ರಾಜ್ಯೋತ್ಸವ ನುಡಿ ಪರ್ಬದ ಮುಗಿತಲಡು ಎನ್ಎಸ್ಕಿಲ್ಲೆ ನೆಂಪುದ ಪ್ರಶಸ್ತಿದೆ ತಂದು ಆರು ಪಾತೇರಿಯರು. ಯಕ್ಷಗಾನ ಚಿಂತನ ಮಂಥನ ಬೊಗ ಪ್ರದರ್ಶನ ವೇದಿಕೆ ಯಕ್ಷಾಂಗನ ಕುಡ್ಲದ ನಿಲೆಟ್ ಕುಡ್ಲದ ವಿಶ್ವವಿದ್ಯಾನಿಲಯ ಕಾಲೇಜಿದ ರವೀಂದ್ರ ಕಲಾಭವನಡು ನಡಪಾಯಿನ ಕರ್ನಾಟಕ ರಾಜ್ಯೋತ್ಸವ ಕಲಾ ಸಂಭ್ರಮ ತಾಳಮದ್ದಲಿ ಸಪ್ತಾಹ 10ನೇ ವರ್ಷದ ನುಡಿ ಪರ್ಬ ಐತಾರ ಕೇರಿಯಾಂಡು. ಕುಡ್ಲ ವಿಶ್ವವಿದ್ಯಾನಿಲಯದ ಡಾ ದಯಾನಂದ ಪೈ ಸತೀಶ್ ಪೈ ಯಕ್ಷಗಾನ ಅಧ್ಯಯನ ಕೇಂದ್ರ ಬೊಕ್ಕ ಕರ್ನಾಟಕ ಯಕ್ಷ ಭಾರತಿ ಪುತ್ತೂರದ ಜತೆ ಸೇರಿಗೆಡು ನಡಪಾಯಿನ ಸಪ್ತಾಹಡು ದೇಶಭಕ್ತ ನಾರಾಯಣ ಶೆಟ್ಟಿ ಕಿಲ್ಲೇರಿನ ನೆಂಪು ಮಲ್ತೋನ್ನ ಒಟ್ಟುಗೂ ಶುರುವಾಂಡು. ಯಕ್ಷಾಂಗಣದ ಗುರ್ಕಾರ್ಯರು ಭಾಸ್ಕರ್ ರೈ ಕುಕ್ಕೋಳಿ ಎದುಕೊಂಡಿರು. ಮುಗಿತಲೀಸಿನ ದಕ್ಷಿಣ ಕನ್ನಡ ಪೇರು ಉತ್ಪತ್ತಿ ದಕ್ಷಿಣ ಒಕ್ಕೂಟದ ಗುರ್ಕಾರ್ಯರು ಕೆಪಿ ಸುಚರಿತ ಶೆಟ್ಟಿ ಉದಿಪನ ಮಲ್ತೇರು. ಆಟದ ಹಿರಿಯ ಕಲಾವಿದರು ಎಂಕೆ ರಮೇಶ್ ಆಚಾರ್ಯರಿಗೆ ಎನ್ಎಸ್ ಕಿಲ್ಲೆ ನೆಂಪುದ ಯಕ್ಷಾಂಗನ ಪ್ರಶಸ್ತಿ ಕೊರದು ಮರ್ಯಾದೆ ಮಲ್ತೇರು. ಪ್ರಶಸ್ತಿದ ಮರ್ಯಾದಿ ಸಂದನ ರಮೇಶ್ ಆಚಾರ್ಯರು ಪಾತಿರ್ದು ಯಕ್ಷಗಾನಗೂ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ತಿಕ್ನಾಥ್ ಉಮೇದು ಮರ್ಯಾದಿ ಬೇತೆವಾ ಜಿಲ್ಲೆಡ್ಲ ತಿಕ್ಕೇರ ಸಾಧ್ಯ ಇಜ್ಜಿ ಪುಟ್ಟುನೆಂದಾಂಡ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಪುಟ್ಟುಡು ಒಂದು ಪಂಡೇರು. ನಮ್ಮ ಮನೆಯಲ್ಲಿ ಎಷ್ಟೋ ಸನ್ಮಾನ ಪತ್ರಗಳಿದ್ದಾವೆ. ನೀವು ಹುಡುಕಿ ನೋಡಿದರೆ ಒಂದು 10 ಸನ್ಮಾನ ಪತ್ರಗಳ ಮೇಲೆ ಇದ್ದದ್ದು ನಿಮಗೆ ಸಿಗಲಿಕ್ಕಿಲ್ಲ. ಎಲ್ಲ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಆದ ಸನ್ಮಾನ ಪತ್ರಗಳೇ ಇರುವುದು. ಇದಕ್ಕೆ ಕಾರಣ ಏನು ಅಂತ ಹೇಳಿದರೆ, ಯಕ್ಷಗಾನ ಕಲೆಯಲ್ಲಿ ದಕ್ಷಿಣ ಕನ್ನಡ ಜಿಲ್ಲೆಯವರು ಆ ಊರಿನವ ಈ ಊರಿನವ ಅಂತ ನೋಡದೆ ಒಳ್ಳೆಯ ಮನಸ್ಸಿನಿಂದ ಅರ್ಹತೆ ಇದ್ದವರಿಗೆ ಸನ್ಮಾನ ಮಾಡುವಂತಹ ಒಂದು ವಿಶೇಷ ಸದ್ಗುಣವುಳ್ಳವರು ಇಲ್ಲಿಯವರು. ಭಾರತೀಯ ಚಾರ್ಟರ್ಡ್ ಅಕೌಂಟೆಂಟ್ ಸಂಘ ಕುಡ್ಲದ ದುಂಬುದ ಗುರುಕಾರ್ಯರು ಎಸ್ಎಸ್ ನಾಯಕ್ ಉದ್ಯಮಿ ಸೌಂದರ್ಯ ರಮೇಶ್ ದುಂಬುದ ಬ್ಯಾಂಕ್ ಉದ್ಯೋಗಿ ಸುಧಾಕರ್ ಶೆಟ್ಟಿ ಕೆಲ್ಲೆ ಪ್ರತಿಷ್ಠಾನದ ಕಡಮಜಲ ಸುಭಾಷ್ ರೈ ಕುಡ್ಲದ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಪ್ರಿನ್ಸಿಪಾಲ್ ಸುಭಾಷಿಣಿ ಶ್ರೀ ವತ್ಸ ಭಾಗವತಿರು ಪ್ರಶಾಂತ್ ರೈ ಪುತ್ತೂರು ಬಿನ್ನೆರಾದು ಪಾಲ್ಗೊಂಡಿರು. ರವೀಂದ್ರ ರೈ ಕಲ್ಲಿಮಾರ್ ಸುಧಾಕರ್ ರಾವ್ ಪೇಜಾವರ ತೋನ್ಸೆ ಪುಷ್ಕಲ್ ಕುಮಾರ್ ಇಂಚ ಯಕ್ಷಾಂಗನ ಕುಡ್ಲದ ಪದಾಧಿಕಾರಿಗಳು ಈ ಪೊರ್ತುಡಿತ್ತರು. ಯಕ್ಷಲೋಕ ವಿಜಯ ತಾಳಮದ್ದಲಿ ಮೂಡ್ದು ಬತ್ತಡು. ಬಂಟ್ವಾಳ ತಾಲೂಕದ ಬಿಲ್ಲವ ಸಂಘ ವಿಟ್ಲದ 25ನೇ ವರ್ಷದ ಬುಳ್ಳಿ ಪರ್ಬ ಸಂಘ ಬುಕ್ಕ ಬುಳ್ಳಿ ಪರ್ಬ ಮಹೋತ್ಸವ ಸಮಿತಿದ ಒಟ್ಟು ಸಿರಿಗಿಡಿ ವಿಟ್ಲ ಶಿವಗಿರಿ ಪೊನ್ನೊಟ್ಟದ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸಭಾಭವನಡು ಡಾ ಗೀತಾ ಪ್ರಕಾಶ್ ಅಂಗರಕೋಡಿ ಗುರ್ಕಾರ್ಮೆಡ್ ನಡತ್ತಂಡು. ಬಂಟ್ವಾಳ ತಾಲೂಕದ ಬಿಲ್ಲವ ಸಂಘ ವಿಟ್ಲದ 25ನೇ ವರ್ಷದ ಬುಳ್ಳಿ ಪರ್ಬ ಸಂಘ ಬೊಕ್ಕ ಬುಳ್ಳಿ ಪರ್ಬ ಮಹೋತ್ಸವ ಸಮಿತಿದ ಒಟ್ಟು ಸಿರಿಗಿಡು ವಿಟ್ಲ ಶಿವಗಿರಿ ಪೊನ್ನೊಟ್ಟದ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸಭಾಭವನಡು ನಡತ್ತಂಡು. ಸೋಲೂರು ಆರ್ಯ ಈಡಿಗ ಮಹಾಸಂಸ್ಥಾನದ ಪೀಠಾಧಿಪತಿ ಶ್ರೀ ವಿಖ್ಯಾತಾನಂದ ಸ್ವಾಮೀಜಿ ಬೊಳ್ಳಿ ಪರ್ಬ ಉದಿಪನ ಮಲ್ತದು ಆಶೀರ್ವಚನ ಕೊರಿಯರು. ಸುದೃಢ ಸಮಾಜವನ್ನು ನಿರ್ಮಿಸಲಿಗೋಸ್ಕರ ಮಾಡಿದಂಥ ಸಂಸ್ಥೆ. ಅದರಲ್ಲಿ ಕಿಂಚಿತ್ ಅರ್ಪಣಾ ಮನೋಭಾವದಿಂದ ನಾವು ಸೇವೆ ಕಲಿಸಬೇಕು. ಮನೋಭಾವದಿಂದ ಸಮಾಜದ ಒಳಿತಿನ ಬಗ್ಗೆ ಚಿಂತನೆ ಮಾಡಿ ಈ ಒಂದು ಬೆಳ್ಳಿ ಹಬ್ಬ ಕಾರ್ಯಕ್ರಮಕ್ಕೆ ಸಹಕರಿಸಿದ ಎಲ್ಲರಿಗೂ ಗುರುಗಳು ಆಯುರಾರೋಗ್ಯ ಸುಖ ಶಾಂತಿ ನೆಮ್ಮದಿ ನೀಡಲಿ. ಕಾಣಿಯೂರು ಶ್ರೀ ಚಾಮುಂಡೇಶ್ವರಿ ಕ್ಷೇತ್ರದ ಶ್ರೀ ಮಹಾಬಲ ಸ್ವಾಮೀಜಿ ಬುಕ್ಕ ಮಾಣಿಲ ಕುಕ್ಕಾಜಿದ ಶ್ರೀ ಕಾಳಿಕಾಂಬ ಆಂಜನೇಯ ಕ್ಷೇತ್ರದ ಧರ್ಮದರ್ಶಿ ಶ್ರೀಕೃಷ್ಣ ಗುರೂಜಿ ಆಶೀರ್ವಚನ ಕೊರಿಯರು. ಕುಡ್ಲ ವಿಶ್ವವಿದ್ಯಾನಿಲಯದ ಬ್ರಹ್ಮಶ್ರೀ ನಾರಾಯಣ ಗುರು ಅಧ್ಯಯನ ಪೀಠದ ನಿರ್ದೇಶಕರು ಡಾ ಗಣೇಶ್ ಅಮೀನ್ ಸಂಕಮರ್ ಪ್ರಧಾನ ಭಾಷಣ ಮಲ್ತೇರು. ತಿಮ್ಮನಾಯಕ ಕಡ್ದು ಬರ್ಪುಂಡು ಆಯನ ಮಗೆ ಈಶ್ವರ ನಾಯಕೆ, ಆಯನ ಮಗೆ ನರಸಪ್ಪ ನಾಯಕೆ, ಆಯನ ಮಗೆ ಕೃಷ್ಣದೇವರಾಯ ಮಕ್ಕಳು ಮಾತೆಲ್ಲ ಬಿರುವೆರು ಅಕಲೇನ ತುರುವ ಕುಲ ಅಂದಲ ಪನ್ಪುಂಡು. ತುರುವ ಕುಲ ಅಂದು ಪಂಡ ನಮ್ಮ ಈ ದಕ್ಷಿಣ ಕನ್ನಡ ತುಳುನಾಡು ಪಂಪಿನ ಉಂಡು ಅಲ್ಪ ನಿಜವಾದ ಪಾರುಪತ್ಯ ಇತ್ತಿನಿ ಅವು
ಬಿಲ್ಲವೆರೆಗೆ ಬಿರುವೆರೆಗೆ ಅವು ಪೂಜಾರ್ಲಾದುಪ್ಪೋ ನಾಮದಾರಿಲಾದುಪ್ಪೋ ನಾಯಿಕೆರಾದುಪ್ಪು ಪೂರ ಆ ನಾಯಿಕೆರು ಪಂಪಿನಂಚಿನ ಆ ಒಂಜಿ ವರ್ಗನೆ ಆ ಮೂಲನೆ ಆಯ ನಾಯಕರು ಪಂಪಿನೇನು ತೊಜಪಾವಣು ನಮ್ಮ ಮುಕ್ಕ ಶ್ರೀನಿವಾಸ ವಿಶ್ವವಿದ್ಯಾನಿಲಯದ ಉಪನ್ಯಾಸಕರು ಪ್ರೊಫೆಸರ್ MS ಕೋಟ್ಯನ್ ಪಾತಿರ್ದು ಸಂಗುಗೆ ಎಡ್ಡೆಪ್ಪು ಬಯಕೇರು ಇನಿಯಾನು ತೂಂದುಪ್ಪುನು ಸಮಾಜದ ಬಗ್ಗೆ ಮೋಕೆ ಇತ್ತಿನ ಮಾತ ಹಿರಿಯಕ್ಲೆ ನಾನು ಮೂಲ ತೂಂದುಲ್ಲ ಅಣ್ಣ ನಮ್ಮ ಜವನಿರು ನಮ್ಮೊಟ್ಟಿಗೆ ತೋಜೊಂದಿಜ್ಜರು ಬೇತೆ ಬೇತೆ ಜವನಿರನ ಸಂಘಟನೆ ಉಂಡು ಎಂಕಲ ಗೊತ್ತುಂಡು ಯಾನ್ ವಿನೇ ಸಂಘಟನೆ ಮಲ್ತೊಂದೇ ಬೈದಿನ ಅಂಡ ಆ ಜವನಿರು ಇಂಚಿನ ಈ ಒಂಜಿ ಲೇಸಿಗೆ ದೇಪಣ 25 ವರ್ಷ ಒಂಜಿ ಸಂಘಟನೆ ದುಮ್ಮುಕ ನೋಡುಂದಾಂಡ ಅಕುಲು ಏತು ಭಂಗ ಬೈದೇರು ನಮ ಇನಿ ಅಕಲ್ನ ಒಟ್ಟಿಗೆ ಇತ್ತನ ಮಾತ್ರ ನನ 25 ವರ್ಷ ಇನ್ನು ದುಂಬುಕೊನರ ಸಾಧ್ಯ ಉಂಡು ಪನ್ಪಿನೇನು ನೆನಪುದಿ ಉಂಡು. ಬೊಳ್ಳಿಪರಬ ಸಮಿತಿದ ಗುರ್ಕಾರ್ಯರು ಡಾಕ್ಟರ್ ಗೀತಾ ಪ್ರಕಾಶ್ ಗುರ್ಕಾರ್ಮೆಡ್ ಬಾಳೆಕಲ್ ಗರೋಡಿದ ಕೊರಗಪ್ಪ ಪೂಜಾರಿ ಬಾಳೆಕಲ್ ಸಾಧಕರೈನ ನಿತಿನ್ ಖುಷಿ ಸಾಲ್ಯನ್ ಚಂದ್ರಶೇಖರ ಬನಾರಿ ಸುಧಾಕರ ಪೂಜಾರಿ ಕೇಪು ಸನ್ನಿಧ್ ಪೂಜಾರಿ ತೇಜಸ್ MS ದೇಜಪ್ಪ ಪೂಜಾರಿ ನಿಡ್ಯ ಸೇಸಪ್ಪ ಕೋಟ್ಯನ್ ಯುವವಾಹಿನಿ ಸಂಸ್ಥದ ಡಾಕ್ಟರ್ ಕಿರಣ್ ಕುಮಾರ್ ಮುಕ್ಲಿಗೆ ಸಮ್ಮಾನದ ಮರ್ಯಾದೆ ಮಲ್ತೇರು. ಬಂಟ್ವಾಳ ತಾಲೂಕು ಒತ್ತು ತಹಶೀಲ್ದಾರ್ ನವೀನ್ ಕುಮಾರ್ ಬೆಂಜನಪದವು ವಿಟ್ಲ ಗ್ರಾಮೀಣ ಸಹಕಾರಿ ಸಂಘದ ಗುರ್ಕಾರ್ಯರು H ಜಗನ್ನಾಥ ಸಾಲ್ಯನ್ ಬಿರುವೆರೆ ಪೊಂಜುಲಿನ ಕೂಟದ ಗುರ್ಕಾರ್ದಿ ಸರಿತಾ ರೂಪರಾಜ್ ಯುವವಾಹಿನಿ ವಿಟ್ಲದ ಗುರ್ಕಾರ್ಯರು ಯಶವಂತ ಪೂಜಾರಿ ವಿಟ್ಲ ಬಿರುವೇರೆ ಸಂಘದ ಮರ್ಯಾದೆ ಗುರ್ಕಾರ್ಯರು ಪ್ರಕಾಶ್ ವಿಟ್ಲ ಗುರ್ಕಾರ್ಯರು ಹರಿ CH ಕಾರ್ಯಾಂತಿರು ಸಂಜೀವ ಪೂಜಾರಿ ಬೊಳ್ಳಿಪರ್ಬ ಸಮಿತಿದ ಮರ್ಯಾದೆ ಗುರ್ಕಾರ್ಯರು ದಾಸಪ್ಪ ಪೂಜಾರಿ ನೆಕ್ಕಿಲಾರ್ ಕಾರ್ಯಾಂತಿರು ರಾಜೇಶ್ ವಿಟ್ಲ ಬಿರುವೆರೆ ಪುಂಜಲಿನ ಕೂಟದ ಮರ್ಯಾದೆ ಗುರ್ಕಾರ್ದಿ ಸುಜಾತ ಸಂಜೀವ ಪೂಜಾರಿ ದುಂಬುದ ಗುರ್ಕಾರ್ಯರು ಚಂದ್ರಹಾಸ ಪೂಜಾರಿ ಇಂಚ ಮಾತ ಪದಾಧಿಕಾರಿಗಳು ಸದಸ್ಯರು ಪಾಲ್ದೆ ತೊಂಡಿರು. ಒಡಿಪು ಜಿಲ್ಲೆದ ಕುತ್ಪಾಡಿ ಮಾಂಗೋಡು ಬೊಟ್ಟದ ಶ್ರೀ ವಾಸುಕಿ ಸುಬ್ರಹ್ಮಣ್ಯ ದೇವಸ್ಥಾನಡು ಬ್ರಹ್ಮಕಲಶ ಏಕಪವಿತ್ರ ನಾಗಮಂಡಲ ಸೇವೆ ಬೊಕ್ಕ ಷಷ್ಠಿ ಉಚ್ಚೇದ ಧಾರ್ಮಿಕ ಕಾರ್ಯಗಳು ನವೆಂಬರ್ 24 ಶುರುವಾದ ಮುಟ್ಟ ನಡತುಂಡು. ಸೋಮವಾರ ಕಾಂಡೆ ಬ್ರಹ್ಮಕಲಶ ನಡಪಾಯರು. ಒಡಿಪು ಜಿಲ್ಲೆದ ಕುತ್ಪಾಡಿ ಮಾಂಗೋಡು ಬೊಟ್ಟದ ಶ್ರೀ ವಾಸುಕಿ ಸುಬ್ರಹ್ಮಣ್ಯ ದೇವಸ್ಥಾನಡು ಬ್ರಹ್ಮಕಲಶ ಏಕಪವಿತ್ರ ನಾಗಮಂಡಲ ಸೇವೆ ಬೊಕ್ಕ ಷಷ್ಠಿ ಉಚ್ಚೇದ ಧಾರ್ಮಿಕ ಕಾರ್ಯಗಳು ನವೆಂಬರ್ 24 ಶುರುವಾದ ಮುಟ್ಟ ನಡತುಂಡು. ಪಲಿಮಾರ್ ಮಠದ ಶ್ರೀ ವಿದ್ಯಾಧೀಶ ತೀರ್ಥ ಸ್ವಾಮೀಜಿ, ಪೇಜಾವರ ಮಠದ ಶ್ರೀ ವಿಶ್ವಪ್ರಸನ್ನ ತೀರ್ಥ ಸ್ವಾಮೀಜಿ ಬೊಕ್ಕ ಪಲಿಮಾರ್ ಮಠದ ಕಿರಿಯ ಸ್ವಾಮೀಜಿ ಶ್ರೀ ವಿದ್ಯಾ ರಾಜೇಶ್ವರ ತೀರ್ಥರ್ನ ಆಶೀರ್ವಾದಡು ಪಾಡಿಗಾರು ಶ್ರೀನಿವಾಸ ತಂತ್ರಿನ ಪೌರೋಹಿತ್ಯಡು ನಡತೊಂದಿಪ್ಪನ ಕಾರ್ಯಕ್ರಮಟು ಸೋಮವಾರ ಬ್ರಹ್ಮಕಲಶ ಘಾಟಣೆ ಆದಿತ್ತದೆ. ಕಾಂಡೆ ಗಣಯಾಗ ಶ್ರೀ ಸುಬ್ರಹ್ಮಣ್ಯ ಸಹಸ್ರನಾಮ ಹೋಮ ನಡಪಾದು ಕಲಶಾಭಿಷೇಕ ಶುರುವಾಂಡು. ಅಕ್ಕೇರಿಗೆ ಬ್ರಹ್ಮಕಲಶದ ಅಭಿಷೇಕ ಮಲ್ತದು ಪ್ರಸನ್ನ ಪೂಜೆ ಮಾಪೂಜೆ ನಡಪಾಯರು. ಮಧ್ಯಾಹ್ನ ಬೊಳ್ಳಿದ ಪಲ್ಲೆಂಕಿ ಸಮರ್ಪಣೆ ಮಲ್ತೇರು. ಪಲಿಮಾರ್ ಬೊಕ್ಕ ಪೇಜಾವರ ಮಠದ ಸ್ವಾಮೀಜಿರು ಊರ ಪರ ಊರ ಭಕ್ತಿರು ಆಡಳಿತ ಟ್ರಸ್ಟಿಲೈನ ಹೇಮಲತಾ ಶಾಂತಕುಮಾರ್, ಜಯಶ್ರೀ ಸುಬ್ರಹ್ಮಣ್ಯ ನಾಯಕ್ ಬೊಕ್ಕ ಜೀರ್ಣೋದ್ಧಾರ ಬ್ರಹ್ಮಕಲಶ ಸಮಿತಿದ ಗುರುಕಾರ್ಯರು ಹಿರಿಯಣ್ಣ ಟಿ ಕಿದಿಯೂರು, ಕಾರ್ಯಂತಿರು ಪ್ರತಾಪ್ ಕುಮಾರ್, ಕೋಶಾಧಿಕಾರಿ ಸಂತೋಷ್ ಕುಮಾರ್ ಸಾಲ್ಮರ ಮಾತ ಪದಾಧಿಕಾರಿಗಳು ಸದಸ್ಯರಿ ಪೊರ್ತುಡಿತ್ತೇರು. ಭಕ್ತರಿಗೆ ಮಹಾನುಪ್ಪು ಪ್ರಸಾದ ಸೇವೆ ಆಚರಣೆ ಮಲ್ತಿತ್ತಿರು. ಬಯ್ಯಗ್ ಹಾಲಿಟ್ಟು ಸೇವೆ ಆದು ಸಗ್ರಿ ಗೋಪಾಲಕೃಷ್ಣ ಸಾಮುಗೆರೆಡ್ದು ಏಕಪವಿತ್ರ ನಾಗಮಂಡಲ ಸೇವೆ ನಡತೊಂದುಂಡು. ಅಂಗಾರೆಡ್ದು ಷಷ್ಠಿ ಉಚ್ಚಯ ನಡಪುಂಡು.
ಬಂಟ್ವಾಳ ತಾಲೂಕು ಉಳಿ ಗ್ರಾಮದ ಮೈರ ಬರ್ಕೆಜಾಲ್ಡ್ ನಡತ್ನ ಸತ್ಯಧರ್ಮ ಜೋಡುಕರೆ ಈ ವರ್ಷದ ಸುರೂತ ಕಂಬಲಡು 213 ಜೋಡಿರೆಕ್ಕುಲು ಪಾಲ್ದೆತೊಂಡ ಶಾಸಕರು ರಾಜೇಶ್ ನಾಯ್ಕ್ ಗುರ್ಕಾರ್ಮೆಡ್ ಮುಗಿತಲ ಕಾರ್ಯಕ್ರಮಟು ಇನಾಮಲಿನ ಪಟ್ಟೀರು. ಬಂಟ್ವಾಳ ತಾಲೂಕು ಉಳಿ ಗ್ರಾಮದ ಕಕ್ಕೆಪದವು ಮೈರ ಬರ್ಕೆಜಾಲ್ಡ್ ಶ್ರೀ ರಾಮಾಂಜನೇಯ ಗೆಳೆಯರ ಬಳಗದ ನಿಲಿಟ್ಟು 10ನೇ ವರ್ಷದ ಆಚರಣೆಲೆ ಕೊಡು ಸತ್ಯಧರ್ಮ ರಾತ್ರಿ ಬುಳ್ಪುದ ಜೋಡುಕರೆ ಕಂಬಲ நடத்தின ಬಲ್ಲು ಎಲ್ಲಿಯ ಬೊಕ್ಕ ಮಲ್ಲ ನಾಯರು ಎಲ್ಲಿಯ ಬೊಕ್ಕ ಮಲ್ಲ ಕನಪಲೈ ಸೇರ್ದು ಪಂತದ ಬೇತೆ ಬೇತೆ ಎಗ್ಗಲೇಡು ಒಟ್ಟು 213 ಜೋಡು ಎರುಕುಲು ಪಾಲ್ದೆತೊಂಡ ಸುರೂತ ಸರ್ತಿ ಸತ್ಯಧರ್ಮ ಜೋಡುಕರೆ ಕಂಬಲೋಡು ಪಾರೋಲು ಎರುಕುಲಿನ ಪಂತ ಆಟಣೆ ಮಲ್ತಿತ್ತೇರು ಮುಗಿತಲಲ್ಲಿ ಹೆಸರು ಶಿವಾನಂದ ಮೈರ ಎದುಕೊಂದು ಸುರೂತ ಪಾತೆರ ಪಂಡಿರು. ಶಾಸಕರು ರಾಜೇಶ್ ನಾಯ್ಕ್ ಉಳಿಪಾಡಿ ಗುರ್ಕಾರ್ಮೆಡ್ ಸಾಧಕರೈನ ಸಂಜೀವ ಶೆಟ್ಟಿ ಕಿಂಜಲ್ ಶಿವಪ್ಪ ಪೂಜಾರಿ ಜೇಡರಬೊಟ್ಟು ಬಾಲಕೃಷ್ಣ ಗೌಡ ಬಂಗಾಡಿ ವಜ್ರ ಪೂಜಾರಿ ಮೋನಪ್ಪ ಸಾಲ್ಯನ್ ವೈಭವ್ ಕೆ ಆರ್ಮೊಡ್ತಾಯ ಮುಕ್ಲೆಗ್ ಸಮ್ಮಾನದ ಮರ್ಯಾದೆ ಮಲ್ತೀರು. ಕಮ್ರದ ಪಂತುಡು ಗಿಂದನಕ್ಲೆಗ್ ಇನಾಮಲಿನ ಪಟ್ಟೀರು. ಶಾಸಕರು ರಾಜೇಶ್ ನಾಯ್ಕ್ ಗುರ್ಕಾರ್ಮೆದ ಪಾತೆರ ಪಡೆದು ನಮ್ಮ ಮೂಲ ಸಂಸ್ಕೃತಿದ ಒಟ್ಟುಗೂ ಬೆನ್ನಿದಕ್ಲಿನ ಜನಪದ ಗೊಬ್ಬುನು ಒರಿಪಾದು ಬುಲೆಪಾವಡು ಒಂದು ಪಂಡಿನಾರು. ಗ್ರಾಮೀಣ ಜಾಗೆಡ್ ಕಂಬುలను ಪೊರ್ಲುದ ವ್ಯವಸ್ಥೆ ನಡಪಾಯಿನ ರಾಮಾಂಜನೇಯ ಗೆಳೆಯರ ಬಳಗ ಕೂಟಗೂ ಮೆಚ್ಚುಗೆ ತೆರಿಪಾಯರು. ಬೆಳ್ತಂಗಡಿ ಶಾಸಕರು ಹರೀಶ್ ಪುಂಜ, IPS ಅಧಿಕಾರಿ ಡಾಕ್ಟರ್ PN ಹರ್ಷ, ಜಿಲ್ಲಾ ಕಂಬುಲ ಸಮಿತಿ ಗುರ್ಕಾರ್ಯರು ರೋಹಿತ್ ಹೆಗ್ಡೆ ಏರ್ಮಾಲ್, ಪ್ರಧಾನ ತೀರ್ಪುಗಾರರು ಗುಣಪಾಲ ಕಡಂಬ, ಬಿಜೆಪಿ ಬಂಟ್ವಾಳ ಮಂಡಲ ಗುರ್ಕಾರ್ಯರು ದೇವಪ್ಪ ಪೂಜಾರಿ, ಕಂಬುಲ ಸಮಿತಿದ ಈ ದುಂಬುದ ಗುರ್ಕಾರ್ಯರು ಹರಿಶ್ಚಂದ್ರ ಪೂಜಾರಿ, ಉಳಿ ಗ್ರಾಮ ಪಂಚಾಯತ್ ಗುರ್ಕಾರ್ಯರು ಸುರೇಶ್ ಮೈರ, ಒತ್ತು ಗುರ್ಕಾರ್ಯರು ಚಿದಾನಂದ ರೈ ಕಕ್ಯ, ಜಗನ್ನಾಥ ನಿರ್ಮಲ್, ಜಗದೀಶ್ ಶೆಟ್ಟಿ, ಸಂದೀಪ್ ಶೆಟ್ಟಿ, ಯಶೋಧರ, ಶ್ರೀರಾಮಾಂಜನೇಯ ಗೆಳೆಯರ ಬಳಗದ ಗುರ್ಕಾರ್ಯರು ಲಕ್ಷ್ಮಣ ಪೂಜಾರಿ ಬೊಕ್ಕ ಪದಾಧಿಕಾರಿಗಳು ಸದಸ್ಯರು ಪಾಲ್ದೆತೊಂಡಿರು. ಪುರಂದರ್ ಕುಕ್ಕಾಜೆ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಗೆಜ್ಜಗಿರಿ ನಂದನ ಬಿತ್ತಲ್ದ ದೇಯಿ ಬೈದ್ಯತಿ ಕೋಟಿ ಚೆನ್ನಯ ಮೂಲ ಸ್ಥಾನೊಡ್ದು ಗೆಜ್ಜಗಿರಿ ಹೊಸ ಆಟದ ಮೇಳ ಪಿದಾಡ್ದಡು. ಐತಾರ ದೇಯಿ ಬೈದ್ಯತಿ ಧರ್ಮಚಾವಡಿಡು ಗೆಜ್ಜೆ ಮುಡ್ತಾದು ಸುರುತ ಸೇವೆ ಆಟ நடத்தின. ಪುತ್ತೂರು ತಾಲೂಕು ಬಡಗನ್ನೂರು ಪಡುಮಲೆತ ಗೆಜ್ಜಗಿರಿ ನಂದನ ಬಿತ್ತಲು ಆದಿಧೂಮವತಿ ಸಾಯನ ಬೈದ್ಯರು ದೇಯಿ ಬೈದ್ಯತಿ ಬೊಕ್ಕ ಅಮರ ಬೀರ್ಯರು ಕೋಟಿ ಚೆನ್ನಯರ್ನ ಮೂಲಸ್ಥಾನ ಅದು ಬೆಳಗೊಂದು ಬೈದಂಡು. 2020 ಮಾರ್ಚ್ ಶುರುಕು ಪ್ರತಿಷ್ಠೆ ಬ್ರಹ್ಮಕಲಶ ನಡೆತದು 2 ವರ್ಷ 8 ತಿಂಗಳು ಕರಿನಗ ಕೋಟಿ ಚೆನ್ನಯ್ಯ ದೇಯಿ ಬೈದ್ಯತಿ ಮೂಲಸ್ಥಾನೊಡ್ದು ಹೊಸ ಆಟದ ಮೇಳ ಪಿದಾಡ್ದಂಡು. ಐತಾರ ಗೆಜ್ಜಗಿರಿ ನಂದನ ಬಿತ್ತಿಲ್ಡು ಶ್ರೀ ಆದಿ ಧೂಮಾವತಿ ಶ್ರೀ ದೇಯಿ ಬೈದ್ಯತಿ ಕೃಪಾಪೋಷಿತ ಯಕ್ಷಗಾನ ಮಂಡಳಿ ಗೆಜ್ಜಗಿರಿ ಮೇಳದ ಉದಿಪನ ಬೊಕ್ಕ ಸೇವೆ ಆಟಗೂ ಅಟ್ಟಣೆ ಮಲ್ತಿತ್ತೇರು. ಆದಿ ಧೂಮಾವತಿ ಸಾನ ಎದುರು ದೇಯಿ ಬೈದ್ಯತಿ ಧರ್ಮ ಚಾವಡಿಡು ಆಟದ ಕಲಾವಿದರಿಗೆ ಗೆಜ್ಜೆ ಕೊರ್ದು ಅಕ್ಲು ಗೆಜ್ಜೆ ಕಟ್ಟದು ಭಾಗವತಿಗೆ ಹಿಮ್ಮೇಲ ಸ್ವರಕ್ ನಲಿತದು ಮೇಳದ ತಿರ್ಗಾಟಗೂ ಮೂರ್ತಾಂಡು. ಸೋಳೂರು ಆರ್ಯ ಈಡಿಗ ಮಹಾಸಂಸ್ಥಾನದ ಶ್ರೀ ವಿಖ್ಯಾತನಂದ ಸ್ವಾಮೀಜಿ, ಶಾಸಕರು ಉಮಾನಾಥ ಕೋಟ್ಯನ್, ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಆಟದ ಮೇಳದ ಸಂಚಾಲಕರು ಹರ್ಷೇಂದ್ರ ಕುಮಾರ್ ಧರ್ಮಸ್ಥಳ, ಧಾರ್ಮಿಕ ಉಪನ್ಯಾಸಕರು ಡಾಕ್ಟರ್ ಅರುಣ್ ಉಳ್ಳಾಲ, ಧರ್ಮದರ್ಶಿ ಶ್ರೀಧರ ಪೂಜಾರಿ, ಕ್ಷೇತ್ರಾಡಳಿತ ಸಮಿತಿದ ಗುರ್ಕಾರ್ಯರು ಪಿತಾಂಬರ ಹೆರಾಜೆ, ದುಂಬುದ ಗುರ್ಕಾರ್ಯರು ಜಯಂತ ನಡುಬೈಲು ಬೊಕ್ಕ ಮಾತಾ ಪದಾಧಿಕಾರಿಗಳು ಮೇಳದ ಉದಿಪನಗು ಬತ್ತನ ಬಿನ್ನೆರು ಊರ ಪರ ಊರ ಭಕ್ತರು ಆಟದ ಅಭಿಮಾನಿಗಳು ಈ ಪೊರ್ತುರಿತ್ತೇರು. ಮೂರ್ತ ನಡತಿ ಬೊಕ್ಕ ಚೌಕಿ ಪೂಜೆ ಆದು ಹೊಸ ಮೇಳದ ತಿರ್ಗಾಟದ ಸುರೂತ ಸೇವೆ ಆಟ நடத்தினு. ಸೋಮವಾರ 2ನೇ ಆಟ ಬೆಳ್ತಂಗಡಿ ತಾಲೂಕುದ ಅಳದಂಗಡಿಡು, ಅಂಗಾರೆ 3ನೇ ಆಟ ಉಜಿರೆ ಜನಾರ್ದನ ದೇವಸ್ಥಾನಡು ಗೆಜ್ಜಗಿರಿ ಕ್ಷೇತ್ರ ಮಹಾತ್ಮೆ ಪ್ರಸಂಗ ಅಟ್ಟಣೆ ಆತಂಡು. ನಿನ್ನ ದಾಟಿಯೇ ಬೇರೆ, ಯುದ್ಧದ ವರಸೆಯೇ ಬೇರೆ. ಹೌದು, ಏನೇನೋ ಮಾತನ್ನು ನೀನು ಕೇಳುತ್ತಾ ಇದ್ದಿ. ಇದು ನೆಪ ಮಾತ್ರ, ಕೈಯಲ್ಲಿ ಧನುರ್ಬಾಣ. ಹೌದು,
ಚಿತ್ರಾಂಗದೆಯು ಕೇಳ್ತೇಳು. ಹಾಗಾಗಿ ನನ್ನ ಸಖಿ ನನ್ನಂತೆ ಇರಬೇಕು. ಸಿಹಿ ಸುದ್ದಿ ತಂದದ್ದಕ್ಕೆ ನಿನಗೆ ಈ ಸೀರೆ ಬಿಚ್ಚು. ಕ್ರಮ ಏನು ಅನ್ನುವುದನ್ನು ನೀನು ತಿಳಿದಾಗಿ ಹೋದೆ. ಯಾಕೆ? 3 ಲೋಕದ ಗಂಡ ಅರಿದಿವೀರ ಮಾರ್ತಾಂಡ ಭೂರಿ ನೇತನ ಪಿಂಡ. ಆ ಕಾಲಕ್ಕೆ ಪರಿಯಲ್ಲಿ ಅವನನ್ನು ಹೊಗಳಿದವರು ನೀವಾಗಿದ್ದೀರಾ. ಸರಿ, ಒಂದು ಕಾಲಕ್ಕೆ ನನಗಾದರೂ ಸಂತೋಷವೇ ಆಯಿತು. ಹೋರಾಟಕ್ಕೆ ಒಬ್ಬ ಧೀರ ನಮಗೆ ಒದಗಿ ಬಂತ. ಇಡಗಿನಿತ್ತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನ್ನ ಲಾತ್ ಸುದ್ದಿ ಬಕ ಮನರಂಜನೆಗಾತು ಒಂದಿಪ್ಲೆ ನಮ್ಮ ಕುಡ್ಲ 24/7 ಸೋನ್ಮೇಲು.